ಒಡಿಪುಡು ಅಮಲ್ ಚಟಕ್ಕೆ ಎದುರಾದ ಜನಕ್ಲಿಗೆ ಜಾಗೃತಿ ಪನ್ನೀರೆಗಾದು ಪೊಲೀಸರಿನ ಸೈಕಲ್ ಜಾಥಾ ನಡೆತಂಡ ಒಡಿಪು ಜಿಲ್ಲಾ ಎಸ್ಪಿ ಲಕ್ಷ್ಮಣ್ ಬಿ ನಿಂಬೆರಗಿ ಜನಕ್ಲಿಗೆ ಎಡ್ಡೆ ಪಾತ್ರ ಮಂತಿರ ಅಮಲು ಚಟ ಅಂಟ ಒಂದಿನಂಚ ಜನಕ್ಲಿಗೆ ಜಾಗೃತಿ ಪನ್ನೀರೆ ಉದ್ದೇಶ ದಿವೊಂದು ಒಡಿಪುಡು ಪೊಲೀಸರಿನ ಸೈಕಲ್ ಜಾಥಾ ನಡಪಾಯಿರ ಮೆಡಿಕಲ್ ಅಸೋಸಿಯೇಷನ್ ಬಡಗುಬೊಟ್ಟು ಕೋಆಪರೇಟಿವ್ ಸೊಸೈಟಿ ಒಡಿಪು ಸೈಕ್ಲಿಂಗ್ ಕ್ಲಬ್ ಜತೆ ಸೇರ್ದು ಪೊಲೀಸರು ನಗರದ ಮಾತಾ ಮುಖ್ಯ ಮಾರ್ಗೊಲಿಡ್ ಸೈಕಲ್ ನಡಪೋದು ಜನಕ್ಲಿಗೆ ಎಡ್ಡೆ ಸಂದೇಶ ಕೊರಿಯಿರ ಅಮಲ್ ಚಟದಾಂತಿನ ಸಮಾಜ ಕಟ್ಟನ ಉದ್ದೇಶಡು ಪತ್ರಕರ್ತೆರ್ನ ಸಂಘದ ಜತೆ ಸೇರಿಗೆಡ್ ಬೇತೆ ಬೇತೆ ಕಾರ್ಯಕ್ರಮಲಿನ ದೀವೊಂದಿರ ಈ ಪೊರ್ತುಡು ಎಸ್ಪಿ ಲಕ್ಷ್ಮಣ್ ಬಿ ನಿಂಬೆರಗಿ ಪಾತಿರ್ದು ಶರ್ರನು ಬಚ್ಚಾವುಡು ಐದು ಆರೋಗ್ಯ ಕಾತುನೊಲಿ ಸಮಾಜಡು ಜಾಗೃತಿ ಮೂಡಾವನೆತ ಒಟ್ಟುಗೂ ನಮ್ಮ ಶರ್ರ ಗಟ್ಟಿಮುಟ್ಟು ಮಲ್ತೊನರೆ ಸೈಕ್ಲಿಂಗ್ ಎಡ್ಡೆ ಎಂದ್ ಹಾರ್ಪಂಡಿರ.